जा करना ಹಾಯ್ ಮತ್ತೆ ನಮಸ್ಕಾರ ಕರೋಡಿ ಕಿಚನ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರಿಗಳ ಸ್ವಾಗತ. ಗಂಟೆ ಆಯ್ತಂಡೆ ಏದು ಗೊತ್ತುಂಡೆ 11 ಯಾನ್ ಇತ್ತೆ ಕುಂಟಾಡ್ತದ ಬರ್ತದ ಇತ್ತೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ಮೀನು ಯಾನ್ ನೆಕ್ ಕಟ್ಬಾಡೊಂದುಲ್ಲೆ ಪಂಡ ಇಲ್ಲಿ ಅಡೆ ಮೀನಿ ಇಲ್ಲಿ ಅಡೆ ಮೀನು ಅಂಚ ಕೋಡೆ ಕನದಿ ಎಡೆ ಮೀನು ಒಂತೆ ಯಾನು ಕೋಡೆ ಫ್ರೈ ಮಲ್ತೆ ಇತ್ತೆ ಒಂತೆ ಉಂಡು ಅಂಚ ಇಲ್ಲಿ ಇತ್ತೆ ಮಧ್ಯಾಹ್ನ ಮಲ್ಪುಗಾರ್ದು ಸಾರು ಕೋಳೆದ ಟೊಮೆಟೊಲ ಕುಡುಲ ಬೊಂಡ ಕೊದ್ದಿಯಲ್ಲಿ ಮಲ್ದೆ ಸಾರು ಅಂಚದ ಉಂಡು ಮಧ್ಯಾಹ್ನ ಸುಧಾರಣ ಕೊಂಚಿ ಕೊಡ್ತಡು ಬಯ್ಯಗ್ ಬೇತನೆ ಆವಡು ಅಡಿಗೆ. ಓಕೆ ಇತ್ತೆ ಮೀನಿಗೆ ಕಟ್ಟುಪಾಡೊಂದುಲ್ಲೆ ನೆತ್ತ ಮಸಾಲೆ ಯಾನ್ ಆಲ್ರೆಡಿ ಶೇರ್ ಮಲ್ದೆ ನಿಕ್ಲಿಗೆ ಕೋಡೆ ಅಂತೆ ಮೀನಿಗೆ ಕಡೆದು ಒಂತೆ ಒರಿದಿತ್ತು. ಸೊ ಅಂಚ ಇನ್ನು ಫ್ರಿಜ್ ಹಿಡ್ದಿತ್ತೆ ಕೋಡೆನೆ ಅಂಚ ನೆಕ್ ಒರಿದಿನ ಮಸಾಲೆ ನೆಕ್ ಪಾಡೊಂದುಲ್ಲೆ ಅಡೆ ಮೀನು ಒಂಚೂರು ರುಚಿಜ್ಜಿ ಪಂಡ ಸಾರಿಗೆ ಎಡ್ಡೆ ಹಾಕೊಂಡು ಫ್ರೈ ಕೆಂಚಿನ ಗೊತ್ತುಂಡೆ ಒಂಥರ ಚಪ್ಪೆ ಮೀನು ಐಕ್ ನಮ್ಮ ಒಂದು ಮಲ್ಪೋಡು ಸುರುಕೆ ನಮ್ಮ ಮಂಜಲ್ ಉಪ್ಪು ಬೊಕ ಒಂಚೂರು ಲಿಂಬೆದ ರಸ ಪಾಡ್ದು ದೀವೋಡು ಅಂಚದ ಯಾರು ಇತ್ತೇನೆ ಮಲ್ತೊಂದುಲ್ಲ ಅಂಚೆನೆ ಫಸ್ಟ್ ಮ್ಯಾರಿನೇಷನ್ ಅಂದರೆ ಪಂಡ ಎಡ್ಡೆ ಹಾಕುಜಿ ಇಂಜಿನ ಸಪ್ಪೆ ಕೋಡೆ ಅಂಚ ಮಲ್ದಿಜ್ಜಿ ಅಂಚ ಸಪ್ಪೆ ಚಪ್ಪೆ ಆತಾನೆ. ಓಕೆ ಹೆಂಗೆ ಮಾತೆರ್ಲ ಕೇನೊಂದಿತ್ತಾರೆ ಅಕ್ಕ ಇರುವಾಗ ಪೇಮೆಂಟ್ ಬರೋನುಂಡ ಪೇಮೆಂಟ್ದ ಬಗ್ಗೆ ಪಲ್ಲೆ ಪಂಡು ಯೂಟ್ಯೂಬ್ದ ಪಂಡ ಯೂಟ್ಯೂಬ್ ಮಲ್ಪುನಕ್ಲೆಗ್ ಒಂತ ಹೆಲ್ಪ್ ಆಪುಂಡು ಪಂಡು ಪಂಡ ಕೆಲವರಿಗೆ ಧೈರ್ಯ ಉಪ್ಪುಜಿ ಯೂಟ್ಯೂಬ್ ಅಯ್ಯೋ ಮಕ್ಕಳು ಪೊಕ್ಕಡೆ ಮಲ್ತೊಂದುಲ್ಲೇರು ಪೊಕ್ಕಡೆ ಪನೊಂದುಲ್ಲೇರು ಪಂಡು ಖಂಡಿತ ಇಜ್ಜಿ ಯೂಟ್ಯೂಬ್ಗಳು ಪೇಮೆಂಟ್ ಬರ್ಪುಡು ಬೊಕ್ಕ ಎಂಕ್ ಇತ್ತೆ ಮೂಜಿ ತಿಂಗಳು ದಿಂಚ ತಿಂಗಳು ಯಾರು ಪೇಮೆಂಟ್ಗೆ ತರೊಂದುಲ್ಲೆ ಅವಲ $100 ಆವೊಂದು $100 ಜಾಸ್ತಿ ಯಾನ್ ಮೂಜಿ ತಿಂಗಳು ದಿವಸ ಪೇಮೆಂಟ್ಗೆ ತರೊಂದುಲ್ಲೆ ಮಸ್ತ್ ಖುಷಿ ಆವೊಂದುಂಡು ನೆಕ್ ಸಪೋರ್ಟ್ ನಿಕ್ಲ ಮಾತೆರ್ನಲ ಆಶೀರ್ವಾದ ಪ್ರೀತಿ ಪೂರ ನಿಕ್ಲ ಸಪೋರ್ಟ್ ಕಾರಣ ಅಂಚ ಯೂಟ್ಯೂಬರ್ಸ್ ನಕ್ಲೆಗ್ ಯಾಲ ಯೂಟ್ಯೂಬ್ ಫಸ್ಟ್ ಸ್ಟಾರ್ಟ್ ಮಾಡ್ಕೊಂಡಾಗ ಎಂಕ್ಲ ನಂಬಿಕೆ ಜನ ಇವು ನೆಟ್ ಕಾಸು ಬರ್ಪುಂಡು ಖಂಡಿತ ಬಟ್ ಪ್ರಯತ್ನ ಮಲ್ಪೋಡು ಮಾತೆರ್ಲ ಪ್ರಯತ್ನ ಮಲ್ತಂಡ ಖಂಡಿತ ಯಶಸ್ಸು ತಿಕ್ಕೊಂಡು ಇನ್ನೀಜಿಂದ ಎಪ್ಪಣ್ಣ ಖಂಡಿತ ತಿಕ್ಕೊಂಡು. ಓಕೆ ಏತ್ ಮೀನು ಉಂಡಪ್ಪ ಆಜಿ ಎನ್ಮ ಮೀನುಂಡು ಕೋಡೆಲ ಎನ್ಮ ಮೀನು ಇತ್ತನ ₹100 14 ಇಲ್ಲಿ ಅಡೆ ಮೀನು ತೆಗೆದನು ಮ್ಯಾನೇಷನ್ ಮಲ್ತೀಕ ಲಿಂಬೆ ಉಂಟೊಂದುಲ್ಲೆ ಉಪ್ಪು ಪಡೊಂದುಲ್ಲೆ ಚೂರು ಜಾಸ್ತಿ ಹಣ ಅಂದ್ ಮಾರ್ಯಾರಶಿ ಮಲ್ಪೇನು ಉಪ್ಪು ಜಾಸ್ತಿ ಹಣ ಮಸಾಲೆಗೆ ಉಪ್ಪು ಪಾಡ್ದು ದೀತೆ ನಲ್ಲ ಜಾಸ್ತಿ ಆಪನಿ ಇಜ್ಜಿ ಅವು ಮೀನು ಒಯ್ತು ನೋಡು ಉಪ್ಪು ಪಂಡ ಮಾತ್ರ ಲಾಯ್ಕ್ ಹಾಪಿನಿ ಅಂತ ಮಂಜಲ್ ಪಡೊಂದುಲ್ಲೆ ಕೈಲ ಬೇನೆ ಚಳಿಕ್ ಫುಲ್ಲು ಒಂದು ಆತನ ಕೈಲ ಪಂಡ ಸ್ಮೂತ್ ಹಾಕೊಂಡು ಚಳಿಕ್ ಕೈ ಪೂರ ಮುಳ್ಳು ತಾಗಣ್ಣ ಮಾತ್ರ ಜೀವ ಹೋಪುಣು. ಓಕೆ ತುಪ್ಪಡ್ ಮ್ಯಾರಿನೇಷನ್ ಮಾಡ್ತದೆ ಬೊಕ್ಕ ಮಸಾಲ ಅಪ್ಲೈ ಮಲ್ಪ ಕೊಂಚ ಅರ್ಧ ಗಂಟೆ ಬುಡ್ಕ. ಓಕೆ ಮೀನಿನ ಮ್ಯಾರಿನೇಷನ್ ಪೂರ ಮಲ್ತಿಯೆ ಬೊಕ್ಕ ಅರಿ ಪಾಡ್ದೆ ಒಂದು ಅರಿ ಹೆಂಗೆ ಗೊತ್ತುಂಡೆ ಒಂದು ಅರಿದಾಯ ಪಾಡ್ತೀನಿ ಪಂಡ ಇನಿ ಮಧ್ಯಾಹ್ನ ಹೇಮಕ್ಕ ಬರ್ರೆ ಬಂತೇರು ಪಂಡ ಅವಳು ಅನ್ನದ ನಿಜ್ಜೇರಿಗೆ ಅಂಚದಾರಿಗೆ ಬೋರ್ ಹಾಕೊಂಡು ಅಂಚ ಯಾನೂರ ಪೋಪೆ ನಡೆ ಅಂಗಡಿಗೆ ಅನ್ನದ ಅನಿಲ ಮಸ್ತ್ ಎಡ್ಡೆ ಅಂಚದು ಆರು ಬರೆ ಬಂದಿತ್ತೇರು ಅಂಚ ಯಾನು ಖಾಲಿ ಪೋಪಿನ ಬುಡ್ಸಿ ಅವ್ರಿಗೆ ಕಪ್ಪು ರೊಟ್ಟಿ ಪಂಡ ಮಸ್ತ್ ಇಷ್ಟ ಮಸ್ತ್ ಪಂಡ ಆರು ಕೆನೊಂತೇರು ಹಿಂಗೆ ಓಡುಕೂರು ಎಂಕ್ ಈ ಓಡುಕೂರು ಜಿನಲ್ ಮಲ್ಲೇಜಿ ಕಪ್ಪು ರೊಟ್ಟಿ ಮಲ್ತು ಕನ್ನ ಬಂದಿತ್ತೇರು. ಸೊ ಅಂಚದ ಯಾನಿನಿ ಖಾಲಿ ಪೋಪಿನೆಕ್ ಕಪ್ಪು ರೊಟ್ಟಿ ಮಲ್ತು ಪತ್ತಂ ಪೋಯಿ ಪಂಡು ಎನ್ನದೆ ಐಕ್ ಕಾಣೆನೆ ಅರೆ ಗೊತ್ತು ಜನ ಬರ್ತಾ ಬಂತೀನಿ ಮಾತ್ರ ಕಾಣೆನೆ ಅರಿ ಪಾಡ್ದಿತ್ತೆ ಯಾರಿಗೋಸ್ಕರ ಕಪ್ಪು ರೊಟ್ಟಿ ಮಲ್ಪುಗಂದು
ಪಾಪ ಆರಿಂಗ್ ಅಂಗಡಿಗೆ ಪೂರ ಪೋಂಡ ಚಾ ತೆತ್ತು ಕೊಡ್ಪೇರು ಅವರ ಜ್ಯೂಸ್ ತೆತ್ತು ಕೊಡ್ಪೇರು ಅವರ ಒಣಸಿ ಕಣ್ತದ್ದು ಕೊಡ್ಪೇರು ಅಂಚ ಅಂಚಾನಾಗ ಯಾನ್ ಖಾಲಿ ಪೋಪಿ ನಮ್ಗೆ ಸಮಾಪುಜೆಗೋಸ್ಕರ ಯಾನಿನಿ ಅರಿಗೋಸ್ಕರ ಕಪ್ಪು ರೊಟ್ಟಿ ಮಲ್ತ್ಕೊಂಡು ಹೋದಿಲ್ಲ ಅಂಚ ತುಕ ಈಚಿನಾಪ ಬಂದು ಅಂಚನ್ನೆ ಒಂಚೂರು ಕಾಂಡೆ ತಾರೆ ಪೆರಿದಿತ್ತೆ ಪಂಡ ಕಾಂಡೆ ಅಪ್ಪ ಮಲ್ತಿತ್ತೆ ಗಾಹನಗೆ ಅಂಚ ಒಂಚೂರು ತಾರೆ ಉಳಿದಿತ್ತನು ಸೊನೆಕ್ಕೆ ಪಾಡ್ದಂದು ಬೊಕ ರೈಸ್ ಬೆಯ್ಯೊಂದುಂಡು ಅವನಿಗೆ ರೈಸ್ ಬೋಡು ದಯಪಂಡ ಸಾಫ್ಟ್ ಆವಡ್ಕೊಂಡ ರೈಸ್ ಪಾಡುಡು ಅದಕ್ಕೋಸ್ಕರ ಓಕೆ ತುಕ ಏನ ಪೂರ ಆಪುಂಡು ಬಂದು ಯಾನ್ ಶೇರ್ ಮಲ್ಪೆ ಏನ ಪೂರ ಇಂಥ ವ್ಲಾಗ್ ಆಪುಂಡು ಬಂದು ಓಕೆ ಮೂಲ್ತುಲೆ ಕಪ್ಪ ರೊಟ್ಟಿಗೆ ಯಾನ್ ಅರೆ ಕಡೆದು ರೆಡಿ ಮಲ್ದೆ ಒಕ್ಕ ಮುಲ್ಪ ಯಾನ್ ಮೀನಿಗೆ ಮ್ಯಾರಿನೇಷನ್ ಪೂರ ಮಲ್ತಿತ್ತೆ ಅದು ಕೋಡೆದ ಮಸಾಲೆ ಪಂಡೆ ಮಲ್ಪೋಡು ಕಪ್ಪ ರೊಟ್ಟಿಗೆ ಇತ್ತೆ ಯಾನ್ ಬಾರೆದಿರೆ ತೂಡು ಊಲುಂಡೊಂದು ಕೊನೆಯರೆ ತೂಕ ಓಕೆ ಬಾರೆದಿರೆ ಊಲುಂಡು ತೂದು ಪಕ್ಕ ಮುಲ್ಪ ಒಲ್ಪಲೆ ಊಲುಂಡು ಮಾರೆ ಸ್ವಲ್ಪ ಬೋಡಿಗೆಲ್ಲ ಹಾಕೊಂಡು ಪೋರೆ ಅವು ಎಕ್ಕುಜಿ ನಾನು ಕುದ್ದಿ ಅದು ಭಾರಿ ಪ್ರಾಬ್ಲಮ್ ಆಣ್ ಊಲುಂಡು ಶಿಟ್ ಕನ್ನಡ ಪೆತ್ತ ಕಟ್ಟದೇರು ಓರೆ ಪುಜಾನ್ ಅಯ್ಯ ಶೇ ಏತು ಶೋಗದ ಬಾರದೆ ಪೂರ ಹಾಳು ಮಾಡ್ತಾರೆ ಪೆತ್ತ ಪೋಯ ಮುಂಚಿನ ಪೋಯಿ ಬಾರದೇರು ಮೊಕಲು ನತ್ತ ಅಂದವು ಡೌಟ್ ಎಂಕ್ ತುಕ್ಕ ಪೋಯಿ ಓ ಪೆತ್ತಂದು ನಾ ಪೋಡಿಗೆ ತಾಡು ನಾನು ಮಲ ಕುಂಬುದ ಬಟ್ನಾಲ್ ಪೊಂಡ ತುಕ್ಕ ದುರ್ತುಲಿ ಎತ್ತುಲ ಆಯ್ಕೊಂಡು ಗೊತ್ತುಂಡೆ ಅದೇ ಮುಲ್ ಪೊಂಡು ಬಾರದಿರೆ ಹುಯ್ಕ ಅಟ ಪೂರ ಕ್ಲೀನ್ ಮಲ್ದೇರು ಅಂಚದು ಲಾಯ್ಕ್ ಆಪುಂಡು ಓಕೆ ಯಾನ್ ಬಾರದೇರೆ ಕೊಯ್ಪೆ ಓಕೆ ಬಾರದೇರೆ ಕೊಯ್ದಕ್ಕಂತೆ ಬಾರದೇರೆ ಕೊಯ್ಯರ್ಲ ಕ್ರಮ ಉಂಡತೆ ಹೆಂಗೆ ಅವು ಗೊತ್ತುಜ್ಜಿ ಬಟ್ ಯಾನ್ ಮೂಜಿ ಕಂತೆ ಸರಿಯಾಗಿ ಗೊತ್ತುಜ್ಜಿ ಹೆಂಗೆ ಎತ್ತು ಶೋಕ್ತ ವೆದರ್ ಗೊತ್ತು ನೆನೆಟೆ ಹೊರಲ್ತುಲೆ ಕಂಡ ನೀರು ಖುಷಿ ಪುಣ್ಯಟೆ ಎತ್ತಿರ್ತು ಮಲ್ಪ ತುಂಬ್ತಾರೆ ಒಯ್ ನಮ್ಮ ಕಪ್ಪ ರೊಟ್ಟಿದ ಅನ್ನಕ್ಕೆ ಬಾಯಿಲ ದೀತಿಜಿ ಮಾರ ಸೀದಾ ಬರ್ತೀನಿ ಬರ್ತೀನಿ ಒಂದು ಒಂತೆ ಬಾಡಾಯನ್ನ ಗ್ಯಾಸಿಗೆ ಪತ್ತಿ ಅಂತೆ ನನ್ನ ಕಪ್ಪ ರೊಟ್ಟಿ ಮಲ್ಪಗ ತುಲೆ ಕಪ್ಪ ರೊಟ್ಟಿ ತುಲೆ ಏತು ಶೋಕು ರೆಡಿ ಆಂಡ್ ದಾಲ ಒಂಜಿ ಚೂರ್ಲ ದಾಲ ಹುಂದು ಆತಿಜಿ ಖುಷಿ ಆಂಡ್ ಐನ್ ಕಪ್ಪ ರೊಟ್ಟಿ ರೆಡಿ ಆಂಡ್ ಯಾನ್ ಅರಿ ಪಾಡ್ತೀನಿ ಇಟ್ಟು నేను ಫೋಲ್ಡ್ ಮಲ್ಪುಗ ನಾನು ಒಂಜಿತ್ತು ಒಂಜಿ ಮಿತ್ತದು ಇದು ಫೋಲ್ಡ್ ಮಲ್ಪುಗ ಓಕೆ ಗಂಟೆ 12:15 ಆಯ್ತನ ನಮ್ಮ ಮೀನ್ಕಾಯಿ ಪುಗ Jadi jangan lupa nih. Oke, nah mie saya ready ya. ಓಕೆ ಈತ ಮೀನು ಇಂಕ್ ಈತ ಮೀನು ಹಸ್ಬೆಂಡ್ಗೆ ಐನು ಮೀನು ಅರೆಗೆ 4 ಮೀನು ಇಂಕ್
ಮಧ್ಯಾಹ್ನಗ ಅರೆಗೆ ಒಂದು ಕಜಿ ಪುಂಡು ಹೋಗುತ್ತೊಂಡೆ ನಮ್ಮ ಟೊಮೆಟೊಲ ಕುಡುಲ ನಾವು ತಿನ್ಪುಜಿ ಯಾನು ಖಾಲಿ ಮೀನು ಫ್ರೈಡೇ ಉಂಪುನು ಮಸಾಲೆ ಇಷ್ಟ ಹಾಕೋದು ಓಕೆ ಯಾನು ಒಣಸ್ ಮಲ್ತದ್ದು ತಿಕ್ವೆ ಹಾಯ್ ಯಜಮಾನ್ರೆ ಏನ ಟೈರ್ಗೆ ಅಂತಾರಾ ಏ ಗ್ರೈಂಡರ್ ತಗ ಅಂತಾರಾ ಓ ಹಾಂ ಅಭಿ ಬೇಗ ಊಟ ಮಾಡಿ ಆಯಿತಾ ಫ್ರೈ ಅಲ್ಲ ನಾನು ಬೇಗ ಊಟ ಮಾಡಿದೆ ಏಮಕ್ಕ ಪಾಪ ಕಾತೊಂದಿಲ್ಲೇರಾ ನಿತ್ಯ ಕಾಪ ರೊಟ್ಟಿ ಬರ್ಪುಣು ಇತ್ತೆ ಕಾಪ ರೊಟ್ಟಿ ಬರ್ಪುಣು ಒಂದು ಹಾಂ ಸೋತೆ ಹೋದೆ ಸೋತೆ ಹೋದೆ ಸೋತೆ ಹೋದೆ ಏ ಮಕ್ಕಡ ಯಾನಕ್ಕೆ ಫೋನ್ ಮಲ್ತಿತ್ತೆ ಕಪ ರೊಟ್ಟಿ ಕಣಪ್ಪೆ ಪಂಡು ಸೊ ಅಂಚದು ಸಾಂಬಾರು ದಾಲ ಇಜ್ಜಿ ಅದೆಲ್ಲ ಕನ್ಪಾಲೆ ಬಂದಿತ್ತೇನೆ ತಿಂದರೆ ಈ ಬಲ್ಲ ಬೊಕ್ಕ ತೂಕ ಬಂದಿತ್ತೀರು ಬಟ್ ಯಾನು ಸಾಂಬಾರು ಪತ್ತೊಂದು ಪೋಂದಿಲ್ಲ ನೆಟ್ ಎಡ್ಡೆ ಪೂಜಿ ತಿನಿಯಾರೆ ತೂಕ ಈನ ಮಲ್ಪಿರುಂದೆ ನಾನು ಒಂಜಿ ತೊಟ್ಟೆಜ್ಜಿ ಒಂಜಿ ತೊಟ್ಟೆಜಿನ ಬಾಡಿಗೆ ಮುತ್ತಿದ ಬಾಯಿಲ ಲೂಸ್ ಉಂಡು ಕಪ್ಪ ರೊಟ್ಟಿ ಈಗ ಓಕೆ ಯಾನ್ ಮತ್ತೊಂದು ರೆಡಿ ಆಯ್ತು ನನ್ನ ಹಸ್ಬೆಂಡ್ ನಲ್ಲ ಒಣಸ ಮಲ್ತು ಲಕ್ಕೀಜಿರು ಕಾಪುನಿ ಯಾನು ಏಪ ಲಕ್ಕುವೇರಿ ನಿಂಗೆ ಕೊಂಚ ಡಾಕ್ಯುಮೆಂಟ್ಸ್ ನಾಡ್ರೆತ್ತನು ಒಯ್ತಾಯಿ ಲೈಸೆನ್ಸ್ಗ ಇಲ್ಲದನ ಜಾಗದ ಲೈಸೆನ್ಸ್ ಮಲ್ಪರೆ ಡಾಕ್ಯುಮೆಂಟ್ ನಾಡ್ರೆ ಬೊಕ ಇಲ್ಲದ ಲೈಸೆನ್ಸ್ ಮಲ್ಪರೆ ಡಾಕ್ಯುಮೆಂಟ್ ನಾಡ್ರೆತ್ತನು ಬಟ್ ಯಾನ್ ಪಂಡೆ ಗಂಟೆ ಒಂಜರ ಆಯ್ತನು ಪಾಪ ಅರ್ನಲ್ಲ ಕಾತ್ಕುಲ್ಲೇರಿ ಇಂಕ್ ಬಡಾಪುಳು ಬಯ್ಯಾಗ ನಾಡ್ದು ಎಲ್ಲ ಕೊರ್ಲೆ ಬಂದು ಅಂಚ ಪಾಪ ಪಕ್ಕ ಲಕ್ಕಿಯರಪ್ಪ ಒಣಸದ್ದು ಓಕೆ ಹೆಮ್ಮಕ್ಕ ನಾಡೆ ಪೂದಿ ಅಂತಿಕ್ವೆ ಮೇಡಮ್ ಕಾತು ಸುಣ್ಣ ಇರಾನ್ ಅದಾ ಏ ದಾರಿ ಏನಾಲ್ದೊಂದುಲ್ಲಾರ ಮಾರ್ಯಾರ ಈ ಶಾಪು ಬತ್ತದ ಈರು ಸೊಪ್ಪು ಜತ್ತೊಂದುಲ್ಲಾರ ಭಯಂಕರ ಮರೆ ತುಲೆ ಒಂದೊಂಜಿ ನಿಕ್ಲೆಗ್ಲ ಒಂಜಿ ಟಿಪ್ಸ್ ನಿಕ್ಲೆಗ್ಲ ವಾಪುರ ಸೊಪ್ಪು ಉಂಡು ತಪ್ಪತ್ತೆ ಸೊಪ್ಪುಲ ಮೆಂತೆನಾ ಹೊಲ್ತ್ಕಂತೀನಿ ಸಂತೆ ಮುರಣ್ಯತಿ ಹೊಲ್ತಾ ಹಾಂ ದೇವರೇನೆ ತಿನ್ನ ದನಿಕ ರೀಚ್ ಆಪುಣ್ ಗ್ಯಾರಂಟಿ ಅವು ಪನ್ವೇರು ಇಲ್ಲ ಮುರ ದೇತೊಂದು ಇತ್ತ ಅದಾ ಅಂದೆ ನಾಲಾಪುಜಿ ಅಂಚ ಪುರಿ ಬುರ ತೂದು ಆರಾಮ್ ಸೇಡು ಊಟ ಗಂಟೆ ಏತಾಣ್ ಗೊತ್ತುಂಡ ರಡ್ಡು ಆತಿ ಓಕೆ ಹೇಮಕ್ಕನ ಬೇಲೆ ಚಾಲ್ತಿ ಡುಪ್ಪಾಡು ಕಸ್ಟಮರ್ ಬರ್ತಿರೋದು ಕೂಡ ಅರ್ಧ ಗೆತ್ತಿ ಅಂಜ ಅದು ನಮ್ಮ ಬೊಕ್ಕ ತಿಕ್ಕಗ ಹೇಮಕ್ಕಗ ಕಪ್ಪ ರೊಟ್ಟಿದ ಟೇಸ್ಟ್ ಎಂಚಾಣದ ಕೇನ್ಗ ಬೊಕ್ಕ ತಿಕ್ಕಗ ಇರ್ ಫಸ್ಟ್ ಟೈಮ್ ತಿನ್ಬನತ್ತದ ಕಪ್ಪ ರೊಟ್ಟಿ ತಿಂತೆ ಇಲ್ಲ ಮಲ್ಬುಜಾರತ ದುಮ್ಮ ಅಲ್ತೊಂದಿತ್ತೆ ಅಂಡ್ ಮರಣಿ ಮಾತ್ರ ಒಂಜಿ ಓಡ್ ಗೆತ್ತೊಂದು ಟ್ರೈ ಮಾಡ್ತೀನಿ ಪಂಡೆ ಸ್ಟೋರಿ ಏಪ ಲಾಸ್ಟ್ ಟೈಮ್ ಹೊಸತ್ತು ಗೆತ್ತು ನೀವು ಪುಡ ಇನ್ನು ಗ್ಯಾಸ್ ಬಿಡಾಯಿನ ಹಾಂ ಅಂಚ ಕಪ್ಪ ರೊಟ್ಟಿ ತಿಂತೀರಿ ಗ್ಯಾರ ಬಟ್ ನಾನು ಮೋಕೆಡು ಎನ್ನ ಮೋಕೆ ಪೂರ ಬೆರೆಸದ ಕಂತದ್ದು ಕೊಡ್ತೀನಿ ನಾನು ತೂಕ ಟೇಸ್ಟ್ ತೂಕ ಓಕೆ ಇಂಪಾರ್ಟೆಂಟ್ ಆಯ್ತು ಟೇಸ್ಟ್ ಇಂಪಾರ್ಟೆಂಟ್ ಮೋಕೆಡ್ ಮಲ್ತಿನಾನೇ ಟೇಸ್ಟ್ ಲಾಗಿ ಪುಣ್ ಅದೇ ಹೆಂಗ್ ಗೊತ್ತು ನೈಕ್ ಓಕೆ ನಾನು ಬೊಕ್ಕ ದಿಕ್ವೆ ಅರ್ನ ಪೂರ ಜಾತದ ಆಡು ಬೊಕ್ಕ ದಿಕ್ವೆ ಹೇಮಕ್ಕ ಓಪನ್ ಮಲ್ತೊಂದು ಲೇರು ಯಾಕೆ ಸಾರು ಗುಚ್ಚಿ ನಾನು ಯಾನು ಪೂಜಿ ಐಕಲ್ ಸಾಂಬಾರಿಜ್ಜಿ ಅಂಜತ್ತು ಪಲ್ಟೆ ಉಂಪಿ ಎಸ್ ಐನು ಅಂದ ಅಜ್ಜಿ ಅವ ಅಜ್ಜಿ ಯಾನ್ ಪಾರ್ದಿನೇ ಆತು
ಮಲ್ದಿನನೇ ಇತ್ತ ಮಲ್ದಿನನೇ ಆತು ಅವು ಚೌಲಿ ಆಯಕ ತಿನ್ನರಲ್ಲಿ ಅವು ಬೆಚ್ಚನೆ ದಿನೋಡು ಐಕೆ ಬೆಚ್ಚ ಮಲ್ತಿ ಕೂಡ್ಲಿ 29 ಇದು ಒಂದು ನಾನು ಐಟು ಸಾಂಬಾರು ತುಲೆಗೆ ಸಾಂಬಾರು ಇರಕ್ಕೆ ಮಾತ್ರ ಇಷ್ಟ ಬಂದು ಎಂಕ್ಲೆಗೆ ಇಷ್ಟ ಆತಿಜಿ ಗುಚ್ಚಿನ್ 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 ಎಂಕ್ಲೆಗೆ ಇಷ್ಟ ಆತಿಜಿ ಹ್ಞೂ ನೆನಿತು ಇಕ್ಕಂದು ಗೆತ್ತು ಹೊಡುತ್ತೆ ಇರು 2-3 ಜೈಕ್ಟದಿಲೆ ಪ್ಲೇಟ್ದ ಮಿತ್ತು ಬೊಕ್ಕೈಕೆ ಕಟ್ಟಲೆ ನೇರು ಮೂಲ ತಿನ್ನೊಂದುಲ್ಲೇರು ಇಲ್ಲಾಗ್ಲ ಪಾರ್ಸಲ್ ಮಲ್ತೊಂದುಲ್ಲೇರು ಈನ ಕರಂಚಿದನ ತುಪಿನ ಅಪ್ಪಣ ಕರಂಚ ಅದುವೆ ಪೂರ ತಾನೇ ಒಂದೇ ಈಜಿಜ್ಜಿ ನೋ ಈ ತಿನ್ನನೇ ಇಜ್ಜ ಹೆಂಗು ತಿನ್ಪತ್ತ ಮಾರ ರೇಪಲ ಇನಿ ತಿನ್ನ ಇನಿ ತಿನ್ ಪೂಜ ಈಗ ದಾಲ ಕಜಿ ಪಿಜ್ಜಂದೆ ಅಂದಿನ ಪೂಜಿ ಅವೇನು ಪಾಡ್ರೆ ದಾಲ ಇಜ್ಜಿ ತೂಲೆಗೆ ಅವು ಕಜಿ ಪೋಡು ಮುರ್ಕಲೆಗೆ ಮೀನಗಸಿ ಎತ್ತ ಮೀಂದ ಗಸಿ ಅಂಡಿರೆ ಕನಪನೆ ಏನ ಆಯ್ತು ಏನನ್ನ ಈತ್ ಮಲ್ಲ ತುಂಡು ಅವು ಒಂದು ಮುಂಚೆ ಅವು ದಾಲ ಕುಲೆ ಆಸೆ ಪಡ್ರಲ್ಲಿ ಬರ್ತೀನಿ ತಾದಿರು ಕುಲ್ಲ ಉಂಡ ಪಂಡ ಸಾಂಬಾರು ಇಟ್ಟಚ್ಚತ ಓಕೆ ಇಡತನ ನಿನ್ನ ಮೋನದಾಗ ಕಂಚ ಒಂದು ಹೆಂಗೆ ನೀರು ತಿನ್ನಾಗ ಹೆಂಗೆ ಸಾಂಬಾರು ಮುರ್ಕ ತಿಂಡಾರ ತೈಕ್ ಹೇಳತ್ತಜ ಶೋಕಂಡ ಹೇಮಕನ ಟೀ ಪಾರ್ಟಿ ಕಪ್ಪ ರೊಟ್ಟಿ ಕೊರನೇಕ್ ಒಂದು ನಮ್ಮ ಖಾರ ಕಡ್ಡಿಲ್ಲ ಬೈದನೆ ಥ್ಯಾಂಕ್ ಯು ಕಪ್ಪಡು ಕುಟ್ಕೊಂಡ ಥ್ಯಾಂಕ್ ಯು ಬನ್ನಿ ಅವು ಪಂದು ಅಯ್ಯೋ ದೇವರೇ ಕಪ್ಪ ರೊಟ್ಟಿ ಕೊರ್ನಿ ಮಸ್ತ್ ಇಂಚಲೋ ಫೇರ